ಅವಳ ಅಮ್ಮ ಪಂಡದ ಕೊಟ್ಟಿರು ಕಾಲಡ್ ಅಂಚಾದ ಕ್ಯಾಮರಾ ಅಪ್ಪಗಪ್ಪಗ ಕಟ್ಟಾವು ದಯಪಂಡ ಚೂರು ತಿಕ್ಕನೇನೆ ಪಾಡ್ದು ಬಿಡ್ಪೆ ನಮ್ಮ ತೆಲಿಪೊರ್ಚಿ ಇಲ್ಲ ಸಾರ್ ಫಸ್ಟ್ ಟೈಮ್ ಅಂತಂದಿಲ್ಲ ಅವನಿಗೆ ದೂರದಂತೂ ದಕ್ಕೊಂದಿಲ್ಲ ಕರಿಂಚಿದು ಪೋದಿತ್ತೇನೆ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಏನು ಸೊಲ್ಲಾರು ಯಾನಿನ ಒಂಜಿ ಎಟ್ಟೆ ಟಾಪಿಕ್ ಬಗ್ಗೆ ಬ್ಲಾಗ್ ಬಂತಂದಿಲ್ಲ ಪನ್ನಗ ನಿಂಗೆ ತಿಳ್ಕೊಂಡು ಇನ್ನಿದಾದ ಬ್ಲಾಗ್ ಬಂತಂದಿಲ್ಲ ಕಂಡ ನಿಕ್ಲೆ ಗೊತ್ತಾದಿಪ್ಪು ಟೈಟಲ್ಡ್ ಪಾರ್ದೆ ತಮ್ಮನೇಲ್ ಪಾರ್ದೆ. ಸೊ ನಿಕ್ಲೆ ಗೊತ್ತಾದಿಪ್ಪು ಫಸ್ಟ್ ಟೈಮ್ ಯಾನಿನಿ ಸಾರ್ ಬಂತಂದಿಲ್ಲ ತೆಲಿಪೊರ್ಚಿ ಇಲ್ಲ ಸಾರ್ ಫಸ್ಟ್ ಟೈಮ್ ಅಂತಂದಿಲ್ಲ ಅವನಿಗೆ ಎನ್ನೆಡು ಕಡೆ ತಕ್ಕಲೆ ಇಪ್ಪಿರು ದೇವಣ್ಣ ಎನ್ನ ಕ್ಲಾಸಲ್ಲಿ ಇಪ್ಪೇರು ಮಸ್ತ್ ಜನ ಉಳ್ಳೇರು ಅಡುಗೆ ಗೊತ್ತಿತ್ತು ಅಂಚಿನೈಟ್ ಯಾನೇ ಬಿಟ್ಟಾರು ಇಂಕ ಬಾಕಿದ ಮಂದಿ ಗೊತ್ತು ಅಣ್ಣ ಕಜಿಪ್ಪು ಸಾರು ಅಂತ ಪಂಡು ದೀಪನೇಟ ಮಂತಿದ್ದಿಜಿ ಅವು ಫಸ್ಟ್ ಟೈಮ್ ಆತೆ ಬೊಕ್ಕ ಗಂಜಿ ಮತ್ತು ದೀಪ ಬೊಕ್ಕ ಆಮ್ಲೆಟ್ ಹಾಫ್ ಬಾಯ್ಲ್ ಅಂಚಿನ ಪುರ ಮಾತು ಮನ್ಪೆರ ಬರ್ಪುಡು ಅಂಡ್ ಕಜಿಪ್ಪು ಫಸ್ಟ್ ಟೈಮ್ ಕಜಿಪ್ಪತ್ತು ಸಾರು ಮಂತಂದಿಲ್ಲ ಟೊಮೆಟೊ ಸಾರು ಅವಳ ಮನ್ಪೆರ ಗೊತ್ತಿಜ್ಜಿ ಇಂಕ ಅಂಚ ಇತ್ನೇಟ ಮಂತದಿಜ್ಜಿ ದಾಯ ಪಂಡ ಇಂಕ ಮನ್ಪುನಂಚಿನ ಸಿಚುವೇಶನ್ ಇತ್ನೇಟ ಬತ್ತದಿಜ್ಜಿ. ಸೊ ಇತ್ತೆ ಬತ್ತನೆ ಅಂಚಾದ ಮಂತೊಂದಿಲ್ಲ ಅವಳ ಅಮ್ಮ ಪಂಡದ ಕೊಟ್ಟಿರು ಕಾಲಡ್ ಅಂಚಾದ ಕ್ಯಾಮರಾ ಅಪ್ಪಗಪ್ಪಗ ಕಟ್ಟಾವು ದಾಯ ಪಂಡ ಅಮ್ಮನ ಕಾಲ್ ಬರ್ಪುಡು ಅಂಚ ಮನ್ಪು ಇಂಚ ಮನ್ಪು ಅಂಚ ಮನ್ಪುಂಡು ಅಂಚ ಬೊಕ್ಕ ಅಮ್ಮ ಇಜ್ಜೇರಿ ಇಲ್ಲಾಲೆ. ಸೊ ಅಂಚ ಈ ಸಿಚುವೇಶನ್ ಬತ್ತದು ಇಂಕ ಸಾರು ಮನ್ಪುನ ಅಂಚಿನ ಅಮ್ಮ ಪಂಡಿರು ಕಜ್ಜಿಪ್ ಮನ್ಪುಂಡು ಕಡೆದು ಮತ್ತ. ಸೊ ಫಸ್ಟ್ ಟೈಮ್ ಮತ್ತು ಅಂಚ ಬುರ್ಚಿನ ಅಂಡ್ ತಿನ್ನೈರು ಮುಲ್ಪ ಅಕ್ಕಲು ತಿಂದಿನ ಎಂಕ್ ತಿನ್ನೋಡತ್ತ ಮನಸ್ಸು ಅನ್ಪಡತ್ತ. ಸೊ ದುಮ್ಮು ಮತ್ತು ಅಮ್ಮ ಇಜ್ಜಂಡ ಇರೋದಿಲ್ಲ ಆಂಟಿಗೆ ಕೊರೋನ್ ಇತ್ತಿರ್ಲ ಇತ್ತದು ಅಂಕಿತ ಬಲ ಸಾರು ಕೊಡ್ಪೇನು ಪಂಡು ಅಂಡ ಎತ್ತೆಲ್ಲ ಕೊರ್ಪೇರು ಕೇಂಡ ಕೊರ್ಪುಜಿನತ್ತ ಆರೆ ಮುರಣಿ ಕೇಂಡೆ ಇರಲ್ಲ ಕೊರೋಡ ಅಂದು ಅಂಡ ಯಾನೆ ಬುರ್ಚಿ ಬಂಡೆ. ಸೊ ಇನ್ನೀ ತುಕ್ಕ ಟ್ರೈ ಮನ್ಪುಗ ದಯಪಂಡ ಮಾತೆರ್ಲ ಅಂಚಲ್ಲ ಫಸ್ಟ್ ಕಲ್ಪನಾಗ ಏರಿಗಳು ಗೊತ್ತಿಪ್ಪುಜಿ ಬುಕ್ಕ ಗೊತ್ತಾಪುನ ದಾಯಿ ಯಾನ್ ಬ್ಲಾಗ್ ಅಂತಂದಿಲ್ಲ ಪಂಡೆ ನಮ್ಮ ಪಂಡ ತಿಳಿಪೇರು ವೀಡಿಯೋ ಅಂತಂದಿಲ್ಲ ಇದು ಪಂಡ ತಿಳಿಪೇರು ತೂಯಿನಕ್ಲರು ತಿಳಿಪೇರು ಬಣ್ವೇರು ಆಂಡ್ ದಾಯ ಅಂತಂದಿಲ್ಲ ಪಂಡ ನನ್ನ ಲೈಫ್ ಡೇ ಫಸ್ಟ್ ಟೈಮ್ ಅಂತಂದಿಲ್ಲ ಸಾರು ಅವೊಂಚಿ ಮೆಮೊರಿ ಆದಿಪ್ಪಾಡು ದಾಯ ಪಂಡ ನಾನು ಯೂಟ್ಯೂಬ್ ಪಾಡ್ಡ ಇಂಕ್ ಎತ್ತು ವರ್ಷ ಅಣ್ಣಲ ಬತ್ತು ಓಲಿ ಯಾನ್ ಫಸ್ಟ್ ಟೈಮ್ ಸಾರು ಮಂತದ್ದು ನೆನ್ಸಿತ್ತು ನಿನ್ನ ಎಕ್ಸ್ಪೀರಿಯನ್ಸ್ ಹತ್ರ ಮಸ್ತ್ ಎಕ್ಸೈಟ್ ಆದಿಲ್ಲ ಎಂದು ದಾಯ ಪಂಡ ಏನು ಸಾಪುಂಡು ಟೇಸ್ಟ್ ಎಂಚಿಪ್ಪು ಫಸ್ಟ್ ಅಂಚ ಅಂಡತ್ತೆ ಮುಲ್ಪ ಟೇಸ್ಟ್ ಮನ್ಪೆರು ಇಪ್ಪು ನೆನ್ನ ಪೊಪ್ಪ ಅರು ದಾದ ಪನ್ಪೆರು ಗೊತ್ತಿಜ್ಜಿ ಅಂಚ ಬುರ್ಜಿಲ ಮನ್ಪೆರು ಮಂತಿರು ಅವಲ ಮಂತದಿಜ್ಜಿ ಪ್ಲೇಟ ಫಸ್ಟ್ ಟೈಮ್ ಮನ್ಪುನು ಅಂಚ ಬಲೆ ಸ್ಟಾರ್ಟ್ ಮನ್ಪುಗ ಎರಡು ಟೊಮೆಟೊದು ತೊಂದೆ ಬೊಕ್ಕ ಎರಡು ಕಾಯಿ ಮುಂಚಿದ ತೊಂಡ್ರಲ್ಲ ಪಂಡಿರಮ್ಮ ಅಂಡ ಕಾಯಿ ಮುಂಚಿ ಇಜ್ಜಿ. ಸೊ ಖಾಲಿ ಟೊಮೆಟೊ ಮೂರ್ಗೈತೆ ಟೊಮೆಟೊ ಮೂರ್ದಾಂಡ ನೆಕ್ಸ್ಟ್ ಇತ್ತೆ ಒಗ್ಗರಣೆ ಪಾಡ್ರೆ ಉಂಡು ಒಗ್ಗರಣೆ ಪಾಡ್ದು ಬೊಕ್ಕ ನೀರುಳ್ಳಿ ಪಾಡ್ರು ಸಾರಿ ಟೊಮೆಟೊ ಪಾಡ್ರು ಮನ್ಪೆ ಮತ್ತೆ ಎಣ್ಣೆದಿತ್ತೆ ಚೂರು ಕ್ಯಾಮರಾ ಪಿರೋದಿಪ್ಪುನಿಟ್ಟೆ ದಯಪಂಡ ಒಗ್ಗರಣೆ ಆಡಗ ದಾಸಿ ರಟ್ಟುಂಡು ಆತ ಬೇಸೊಪ್ಪು ಕೊನತ್ತೆ ಬೇಸೊಪ್ಪು ಎಂಕಿ ತಿಕ್ಕುಜಿ ಬೇಸೊಪ್ಪು ಎಕ್ಕುಜವು ಮಿತ್ತು ಬೋತುಂಡು ಮರ. ಸೊ ಅಂಚ ಚೂರು ತಿಕ್ಕನೇನೆ ಪಾಡ್ದು ಬಿಡ್ಪೆ ನಮ್ಮ ಪುಡಿ ಅವನೊಂದು ದೂರದಂತೂ ದಕ್ಕೊಂದಿಲ್ಲ ದಾಸಿ ಪಾಡ್ದಾಂಡು ನೆಕ್ಸ್ಟ್ ಮುಂಚಿ ಪಾಡುವೆ ನಾನು ರಟ್ಟು ಜಾಂಗುತ್ತ ಈತೇನ ನೆಕ್ಸ್ಟ್ ಯಾವ್ದು ಅನ್ಪೇರೇನು ಗೊತ್ತಿಜ್ಜಿ ಮರತ್ತಿನ ಮಾರೆ. ನೆಕ್ಸ್ಟ್ ಟೊಮೆಟೊ ಪಾಡೋಣ ಗೊತ್ತಿಜ್ಜಿ ಅಂದಾಜಿಟ್ಟು ಪಾಡೋದು ಟೊಮೆಟೊ ಪಾಡೋದಿಲ್ಲ ಅಮ್ಮ ಕಿಲೋ
ಪಾಡೆ ಒಂಜಿ ಲೋಟ ನೀರು ಪಾಡ್ರೆ ಬಂದಿರು ಜಾಸ್ತಿ ಅಂಡ ಗೊತ್ತಿಜ್ಜಿ ಕಜ್ಜಿ ಪಾಪುನ ದಾದಾಪುನ ಗೊತ್ತಿಜ್ಜಿ ಇಂಕ ನೆಕ್ಸ್ಟ್ ಉಪ್ಪು ಪಾಡುದು ಇದ್ಯಾವ ಗೊತ್ತಾವಂದಿಚ್ಚಿ ಈಗ ಉಪ್ಪು ಮತ್ತೆ ಅಂದಾಜಿಗೆ ಪಾಡೋದು ಕೊಟ್ರಸಿ ಜಾಸ್ತಿ ಸಿಕ್ಕಲ್ಲ ಉಪ್ಪು ಪಾಡಿ ಬೊಕ್ಕದಾದ ನಮ್ಮೊಂಜಿ ಸ್ಪೆಷಲ್ ಇದು ಉಂಡು ದಾದ ನಮ್ಮ ಸ್ಪೆಷಲ್ ಟೊಮೆಟೊ ಸಾರ್ದು ಪೊಡಿ ಉಂಡು ಸೊ ನೇಯ್ಲ ಪಾಡ್ಕ ಈತೆನಾ ಸಾರು ಮನ್ಪುನು ಗೊತ್ತಿಜ್ಜಿಂಕ ಈತೆನಾ ಅಂತ ಇತ್ತ ಅವನುಂಡು ಈತೆ ಸುಲಭನ ಅಂದು ನಾನು ಟೇಸ್ಟುದು ಪನ್ನಡತ್ತೆ ದಾದ ಬಿಡುದು ಮುಚ್ಚಿದಿಕ್ಕ ಸಾರ ಅಂಡು ದಾದ ಮತ್ತು ಮಿಸ್ ಮಂತದೆ ನಿಂಗೆ ಗೊತ್ತಿಜ್ಜಿ ಸೀರಿಯಸ್ಲಿ ಅದ ಉಪ್ಪು ಮತ್ತು ಕಡಿಮೆ ಆದಿಪ್ಪು ಬೊಕ್ಕ ಅಡ್ಜಸ್ಟ್ಮೆಂಟ್ ಬೋಲ ನನ್ನ ಬಾರ್ದು ಜಾಸ್ತಿ ಆಯ್ರ ಬಲ್ಲೆತ ಅದಕ್ಕೋಸ್ಕರ ಒಂದೇ ಪಾಡಿ ಅದಕ್ಕೆ ಇಂಚ ಆತನಿಂದ ಗೊತ್ತಿಜ್ಜಿ ಉಂಡೋಲ್ರಿ ಇಚ್ಛ ಗೊತ್ತಿ ವಾವ್ ತೂಯೆರೆ ಸೂಪರ್ ಆಗ್ತಂಡು ಟೇಸ್ಟ್ ಎಂಚೊಂಡು ಗೊತ್ತಿಜ್ಜಿ ಅದಕ್ಕೆ ನೀರು ಮೈಪೆರುಂಡು ಅಡ ಹೋದಾಗ ಟೊಮೆಟೊ ಬೇಯಿ ಹೊಡಿಗೆತ ಅದಕ್ಕೋಸ್ಕರ ನಾನು ಮುಂಚೆ ಲೋಟ ನೀರು ಮಾಡ್ತಿದ್ದೆ ಜಂಡ ಕರೆಂಚಿನ ಮೀನು ನೆಕ್ಸ್ಟ್ ಗಂಜಿ ಮನ್ಪೆರುಂಡು ಮನಸ್ಸಿಗೆ ನೀರು ದಿತ್ತೆ ಅರಿಪಾಡೋಣತಿ ತುಲೆ ಫೈನಲಿ ಕಜ್ಜಿ ಪಾಂಡ್ ಸಾರಾಂಡ್ ಅಮ್ಮ ಮಂಜಲ್ ಪಾಡು ಬಂದಿತ್ತೇರು ಸೊ ಅವು ಬಾಕಿ ಅದಿತ್ತಲ್ಲ ಇಲ್ಲ ಪಾಡಿ ಅಂಡ ಇಂಕೊಂಚು ಡೌಟ್ ಮಂಜಲ್ ದಾಯ ಪಾಡ್ದಿರಂದು ನಿಜನಲ್ಲ ಮಂಜಲ್ ದಾಯ ಪಾಡ್ದಿರು ಗೊತ್ತಿಚ್ಚಿ ಪಾಡಿದಂಡಿರೇ ಪಾಡ್ದೆ ನೆಕ್ಸ್ಟ್ ನನ್ನ ಬುರ್ಜಿ ಮನ್ಪೆ ಬೊಕ್ಕ ನಿಕ್ಲಡೆ ಅಂದಾಗಕ್ಕೆ ಏನು ಬಂಡ ನಿಕ್ಲೆಗೆ ಓವನ್ ನಿಂಕ್ಲು ಇಂಚಿನ ವೀಡಿಯೋ ಮನ್ಪೋಡು ಅಂಚಿನ ವೀಡಿಯೋ ಮನ್ಪೋಡು ಇತ್ತಲ್ಲ ಪ್ಲೀಸ್ ಕಮೆಂಟ್ ಪನ್ಲೆ ಅಂಚಿನ ವೀಡಿಯೋ ಮನ್ಪರೆ ಇಂಕ್ಲು ಟ್ರೈ ಮನ್ಪ ನನಗೆ ಗ್ಯಾರಂಟಿ ಮನ್ಪೆಂಕ್ಲ ಸೊ ನಿಕ್ಲು ಪನ್ಲೆ ದಾದಂಡ ಚಾಲೆಂಜಸ್ ಇತ್ತಲ್ಲ ಅಂಚಪಡಿತ್ತಿಲ್ಲ ಪನ್ಲೆ ನನ್ನ ಗಂಜಿ ದಿಯರುಂಡು ಬೊಕ್ಕ ಬುರ್ಜಿ ಮನ್ಪೆರುಂಡು ಬುರ್ಜಿ ಮನ್ಪುನೆಂಚ ಅಂದು ಗೊತ್ತಿಜ್ಜಿ ಅವಳು ನಮ್ಮನ್ನ ಫೋನ್ ಮನ್ಪಕ್ಕೆ ನೋಡತ್ತಿ ದಾಪಂಡ ಅಂಚ ಗೊತ್ತುಂಡು ಟೊಮೆಟೊ ನೀರುಳ್ಳಿ ಮತ್ತು ಪಾಡೋಡು ಬೊಕ್ಕ ಒಂದು ದಾದ ಕೆತ್ತಿ ಮೈಪೋಡು ಹಾಗೆ ಬೊಕ್ಕ ಖಾರದ ಪುಡಿ ಬೊಕ್ಕ ಉಪ್ಪು ಮತ್ತು ಪಾಟು ಅಂಚೆ ಗೊತ್ತು ನಿಂಗೆ ಅಂಡದ ಅದನ್ನು ಮಿಸ್ ಆಯ್ರ ಒಳ್ಳೆ ಅದಕ್ಕೋಸ್ಕರ ಅವ್ರು ಕಾಲ್ ಮಂತ್ಗೆ ಕೇಂದ್ರ ಬೊಕ್ಕ ಮಂತ್ ಈ ವ್ಲಾಗ್ ನಿಕ್ಲಿಗೆ ಬೋರ್ ಆದಿಪ್ಪು ದಯಪಂಡ ಅಡಿಗೆದ ವ್ಲಾಗ್ ಬಟ್ ಯಾರು ವ್ಲಾಗ್ ಬಂತು ದಯಪಂಡ ಇಂಕೊಂಚಿ ಮೆಮೊರಿ ಆದಿಪ್ಪೋಡು ಪಂಡದು ಅದಕ್ಕೋಸ್ಕರ ಮಾತ್ರ ಅಂಚೆಯ ನಮಗೆ ಮತ್ತೆ ಹೆಲ್ಪ್ ಮಂತೊಂದಿತ್ತೆ ಕಜ್ಜಿಗೆ ಮನ್ಪುನಾಗ ತಾರೆ ಬೆರೆದು ಕೊಡ್ಪೆ ಅಂಚಪುರ ಹೆಲ್ಪ್ ಮನ್ಪೆ ಅಂಡ ಏನಾರು ಹೆಲ್ಪ್ ಇಜ್ಜಂದು ಯಾನೇ ಫಸ್ಟ್ ಮನ್ಪು ನೋಡ್ತಿ ಏನು ಪಂಡದು ಸೊ ಅಂಚೆ ಇಂಕೊಂಚಿ ಖುಷಿ ಅವನುಂಡು ಮಾತ್ರ ಅಂಡ ಟೇಸ್ಟಿಯರ್ ನಲ್ಲ ಕಾತೊಂದುಲ್ಲ ಎಂಚಿ ಪೂವು ಪಂಡದು ಸೊ ನಿಕ್ಲೆಲ್ಲ ಪನ್ಪೆ ಎಂಚ ಆತನು ಪಂಡದು ಅಂಡ ಸುಳ್ಳು ಪನ್ಪಿ ಸತ್ಯನೇ ಪನ್ಪೆ ಎಡ್ಡಾದಿತ್ತಿನ ಎಡ್ಡಾತನ ಪನ್ಪೆ ಎಡ್ಡಾತಿಚಿ ಪಂಡೆ ಎಡ್ಡಾತಿಚಿ ಪನ್ಪೆ ದಯಪಂಡ ಫಸ್ಟಿಗೆ ಮಾತೆಲ್ಲ ಕರೆಕ್ಟ್ ಆವಡು ದಾಲ ಇಚ್ಚಿ ಮುಖ ಐತಾತಿಗೆ ಕರೆಕ್ಟ್ ಆಪು ಮಂತದ್ದು ನೆಕ್ಸ್ಟ್ ಬುರ್ಜಿ ಮನ್ಪರೆ ರೆಡಿ ಮಾಡ್ಕೊಂಡೆ
ನೀರುಳ್ಳಿ ಬೊಕ್ಕ ಮುಜ್ಜಿ ಕೆತ್ತಿ ಬೊಕ್ಕ ಮಂಜಲ್ದ ಪುಡಿ ಪೂರ ಪಾಡ್ದು ಇದು ಸ್ಟಾರ್ಟ್ ಮಾಡ್ಬೇಕ. ಫಸ್ಟಿಗೆ ಒಂದು ಎಣ್ಣೆ ಪಾಡೋಡು, ಎಣ್ಣೆ ಚುರುಕಾಯಿ ಆಯಿತು. ಕೇರ ಆನೆಯವ್ರಿಗೆ ಏನಿತ್ತೇರಂಡ ಅಡುಗೆ ಬ್ಲಾಗ್ ಬಂತು ಎಂದು ದಾಖಲೆಗೋಸ್ಕರ ನೀರುಳ್ಳಿ ಪಾಡಿ ಕೆತ್ತಿ ಚೂರು ಪುರ್ತು ಬಿಡೋಡು, ಚೂರು ಗಟ್ಟಿ ಆವಡತ್ತ ಅಂಚ ಅದಕ್ಕೆ ಗೊತ್ತಿಪ್ಪು ಅಂಚಂದು ಪೂರ ಹೆಂಗೆ ಕೊಟ್ಕೊಂಡು ಸೋಪು ಪೊದಿಯಾಡು, ಚೂರು ಮಂಜಲ್ದ ಪೊಡಿ ಪಾಡಿ ಓದೇವಾ ಬುರ್ಜಿ ಪೊದ್ದಾದನ ಆತಲೆ ಕರಿಂಚಿದು ಪೋದಿತ್ತಲೆ ಬುರ್ಜಿಲೆ ಕಾಂಡ ಮಾರೆ ಬುರ್ಜಿ ಫ್ಲಾಪ್ ಆಂಡ ಅಂದು ಎಂಚ ತಿನ್ನೋಲಿಯಾ ಹಿಂಗೆ ಡೌಟ್ ಇಡೀ ಕರೆಂಚದು ಮಾಡ್ತಿರ್ತೆ. ನನಗೆ ಕೊಂಚಿ ಸಾಂಬಾರು ಒಂದು ಗರಂ ಮಸಾಲ ಅದಂಡ್ಲ ಪಾಡೋದು, ಉಪ್ಪು ಮತ್ತು ಪಾಡ್ದು ಬುಕ್ಕ ತಿಕ್ಕೋಯ್. ಫೈನಲಿ ಬುರ್ಜಿ ರೆಡಿ ಅಂಡ್ ಬುರ್ಜಿಲೆ ಕಾತಿಸಿ ಒಂದು ಸತ್ಯವಾದ ಟೇಸ್ಟ್ ಇಲ್ಲ ದಾಲ ಇಚ್ಚಿ ಆಟ ಕಜ್ಜಿಗೆ ಮಾತ್ರ ಸಾರು ಮಾತ್ರ ಸೂಪರ್. ಬುರ್ಜಿ ಫ್ಲಾಪ್ ಆಂಡು ಸತ್ಯವಾದ ಬುರ್ಜಿಲೆ ಫಸ್ಟ್ ಟೈಮ್ ಅನ್ಪನು ಅಂಡ ಫ್ಲಾಪ್ ಆಂಡು ಅದನ್ನು ಕರಿಂಚಿ ತಗೊಂಡು ಅಂಚ ಅದಕ್ಕೆ ಲೈಕ್ 10 out of 5 ಕೊಡ್ಪಾದೆ. ಅಂಡ ಒಂದು ಟೊಮೆಟೊ ಸಾರು ಮಾತ್ರ ಸೂಪರ್ ಆಗ್ತದೆ ಸತ್ಯ 10 out of 10 ಕೊಡಲ್ಲ ಅಂಚ ಆಗ್ತದೆ ಸಕ್ಕತ್ತಾಗ್ತದೆ. ಅಂಚ ಅವು ನಿಂಗೆ ಗೊತ್ತಿಚ್ಚಂಡೆ ಎಕ್ಸ್ಪೆಕ್ಟೇಷನ್ ಇಚ್ಚಂಡೆ ಅಂಡ ಬುರ್ಜಿ ಫ್ಲಾಪ್ ನಾನು ಒಪ್ಪದಾದ ಅನ್ಬಿಟ್ಟು ಗೊತ್ತಿಚ್ಚೆ ತೋಡತ್ತೆ ನಾನು ಕಾಣಿಕ್ಲೆ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ, ಶೇರ್ ಮಾಡ್ಪ್ಲೆ, ಕಮೆಂಟ್ ಮಾಡ್ಪ್ಲೆ ಅಂಚ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತದೆ ಇಪ್ಪಲೆ. ನಂದಾದ ಮತ್ತು ವೀಡಿಯೋ ಬೋರ್ಡೊಂದು ಕಮೆಂಟ್ ಬಾಕ್ಸ್ ಇಟ್ಪಲ್ಲೆ ಅಂಚ ಐನ್ ಮನ್ಪೆ ಟ್ರೈ ಮನ್ಪೆ ಅಂಚ ನೆಕ್ಸ್ಟ್ ವೀಡಿಯೋ ಬಾಯ್ ಬಾಯ್.